ವಿಷಯ ದಾಯ್ತ ಪಂಡ ಜನ ಫಸ್ಟ್ ಬ್ಲಾಗ್ ದಾಯ್ತ ಪಾತೆರ್ನ ಬೊರ್ಚಿ ಪಂಡದು ಥಿಂಕ್ ಮಂತದ್ದು ಸಾಕಂಡು ಫೈನಲಿ ಡೈರೆಕ್ಟ್ ಆದ ಕ್ಯಾಮೆರಾ ಓಪನ್ ಮಂತದ್ದು ದಾಯ್ತ ಮನಸ್ಸಿಗೆ ಬರ್ಕೊಂಡು ಐನೇ ಪಾತೆರ್ವೆ. ಶುರು ಕುಣಿಕ್ಲೆಗೆ ಏರಿಂದೆ ಗೊತ್ತು ಜತೆ ಎನ್ನ ಬಗ್ಗೆ ಚೂರು ಇಂಟ್ರೊಡಕ್ಷನ್ ಕೊರ್ಪೆ. ಎನ್ನ ಪುದರ್ ಚಿತ್ತರಂಜನ್. ಎಂಕ್ ಎಲ್ಲಿಯರ್ದೊಕ್ಕಲ ದೈತಾಲೊಂದು ಏನನೆ ಸ್ವಂತ ಸ್ಟಾರ್ಟ್ ಮಾಡ್ಬಿಡು ಅಚೀವ್ ಮಾಡ್ಬಿಡೋದು ಎಂಕ್ ಡ್ರೀಮ್ ಇತ್ತು. ಅಂಚೆ ಏನು ಡಿಗ್ರಿ ಕಂಪ್ಲೀಟ್ ಆದ MCOM MBA ಒಬ್ಬೇ ಕೋರ್ಸ್ ಮಾಡ್ಪಂದೆ, ಜಾಬ್ಗಳ ಟ್ರೈ ಮಾಡ್ಪಂದೆ, ಎನ್ನನೇ ಸ್ವಂತ ಡ್ರೆಸ್ ದ ಶಾಪ್ ಓಪನ್ ಮಂತೆ ಸ್ಟಾರ್ಟ್ ಮಾಡ್ಬಿನಾಗ ಇದು ಪೂರ ಐಟಮ್ಸ್ ಪೂರ ಇಜ್ಜಾಂಡು ಫುಲ್ ಖಾಲಿ ಇತ್ತಂಡು. ಆ್ಯಂಡ್ ಅಪ್ಪಾಗ ಇಂಕ್ ಜಿಂಜ ಕಸ್ಟಮರ್ಸ್ ನಕ್ಲ ಇಜ್ಜಾಂಡು, ಐಟಮ್ಸ್ ಇಜ್ಜಾಂಡು ಕಸ್ಟಮರ್ಸ್ ಇಜ್ಜಾಂಡು. ಇಂಕ ಜಿಂಜ ಫ್ರೀ ಟೈಮ್ ತಿಕೊಂಡಿತ್ತು, ಟೈಮ್ ವೇಸ್ಟ್ ಆಗೊಂದಿತ್ತು. ಟೈಮ್ ವೇಸ್ಟ್ ಆಯಿರ್ಬಲ್ಲಿ, ಟೈಮ್ ಈಸ್ ಮನಿ. ಸೊ ಟೈಮ್ ವೇಸ್ಟ್ ಆಯಿರ್ಬಲ್ಲಿ ಪಂಡದು ಏನೊಂಜಿ ಸೈಡ್ ಇಪ್ಪಡು ಪ್ಲಾನ್ ಬಿ ತಲಕ ಪಂಡದು ಸೇಫರ್ ಸೈಡ್ MBAಗೆ ಜಾಯ್ನ್ ಆಯೆ. MBA ಪಂಡ ಇಂಕ್ ಡೈಲಿ ಕಾಲೇಜ್ಗೆ ಪಾರಿಪ್ಪುಜಿ, ಎಕ್ಸಾಮ್ಗೆ ಬುಕ್ಕ ಅಸೈನ್ಮೆಂಟ್ಗೆ, ಸೆಮಿನಾರ್, ಪ್ರಾಜೆಕ್ಟ್ ವರ್ಕ್ ಕೆಲವು ಒಂದು 4-5 ಸಲ ಪಾರಿಪ್ಪುಂಡು ವರ್ಷಡ್. ಆ್ಯಂಡ್ ಕರೆಸ್ಪಾಂಡೆನ್ಸ್ ನಾನು MBA ಮಂತೊಂದುಲ್ಲೆ ಫಸ್ಟ್ ಇಯರ್ ಕಂಪ್ಲೀಟ್ ನನ್ನ ಫೈನಲ್ ಇಯರ್ 1 ವರ್ಷ ಇಪ್ಪುಣೆ. ಇಂಕ ಅಂಗಡಿ ಸ್ಟಾರ್ಟ್ ಮನ್ಪುನಗಡೆ ಒಂಜಿ ಆಸೆ ಇತ್ತು ದಾಯ್ತ ಪಂಡ ಇತ್ತೇನ ಅಂಗಡಿ ಎಲ್ಲಿ ಉಂಡು ಐನ್ ಇಂಚ ಮಲ್ಲ ಮನ್ಪು ಎನ್ನ ಗ್ರೋತ್ನ ಒಂಜಿ ರೆಕಾರ್ಡ್ ಮನ್ಪೋಡು, ಕ್ಯಾಪ್ಚರ್ ಮನ್ಪೋಡು ಆಸ್ ಎ ಮೆಮೊರಿ ಇಂದು. ಬಟ್ ಅಪ್ಪಾಗ ಆಸೆದೊಟ್ಟಿಗೆ ಬೋಡಿಕ್ ನಾತ್ ಎಕ್ಸ್ಕ್ಯೂಸಸ್ಲ ಇತ್ತಂಡು. ಫೈನಲಿ ಮಾತ ಎಕ್ಸ್ಕ್ಯೂಸಸ್ಲ ಬರಿಕದಿದ್ದು ಫಸ್ಟ್ ವ್ಲಾಗ್ ಶೂಟ್ ಮಂತೊಂದುಲ್ಲೆ. ನನ್ನ ಈ ಚಾನಲ್ ವ್ಲಾಗ್ಸ್ ಬುಕ್ಕ ಡ್ಯಾನ್ಸ್ ದ ವಿಡಿಯೋಸ್ ಪಾಡಂದಿಪ್ಪು ನಿಕ್ಲೆ ಇತ್ತೇನೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತಿಜಿನಲ್ಲ. ಎನ್ನ ಚಾನಲ್ ದ ಪುದರ್ ನೆನಪುದಿಡೊಲ್ಲೆ ಒಂತೆ ದಿನಾಯಕರ ಚಾನಲ್ಗೆ ವಿಸಿಟ್ ಕೊರ್ಲೆ, ಜಿಂಜ ವಿಡಿಯೋಸ್ ಪಾಡ್ದಿಪ್ಪೆ ನಿಕ್ಲೆ ಇಷ್ಟ ಅಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಆ್ಯಂಡ್ ಇತ್ತೆ ಈ ವಿಡಿಯೋಗೆ ಲೈಕ್ ಕೊರ್ದು ವಿಡಿಯೋ ಇಂಚಾತನ ಕಮೆಂಟ್ ಬಾಕ್ಸ್ ಪ್ಲೀಸ್ ಪನ್ಲೆ. ಥ್ಯಾಂಕ್ ಯು. ಸಿ ಇನ್ ದ ನೆಕ್ಸ್ಟ್ ವಿಡಿಯೋ. ಬಾಯ್ ಬಾಯ್.